ತುಳು ಅಕ್ಷರಲೆನ್ ಕಲ್ಪುಗ ಎಸಳ್ ಐನ್. ಮಾತೆರ್ಡಲ ಒಂಜಿ ಬಿನ್ನಾಪು. ಎಸಳೆ ನಾಲೆಟ್ಟ್ ಯಾನ್ ಪೊಸ ಅಕ್ಷರದ ಬಗ್ಗೆ ತೆರಿಪಾದ್ ಕೊರ್ಪೆ ಪಂಡ್ದಿತ್ತೆ. ಆಂಡ ಆಯಿಡ್ದೊಂಬು ಯಾನ್ ಎಸಳ್ ಐನ್ ಗುಣಿತಾಕ್ಷರಲೆನ್ ಅಂಚನೆ ಎಸಳ್ ಆಜೆಟ್ಟ್ ಒತ್ತಕ್ಷರಲೆನ್ ಕಲ್ಪಾದ್ ಕೊರ್ಪೆ. ಒಂಜಿ ವ್ಯಂಜನೊಗು ಸ್ವರ ಸೇರ್ನಗ ಅವೊಂಜಿ ಪರಿಪೂರ್ಣ ಅಕ್ಷರ ಆಪುಂಡು. ಅವೆನ್ ನಮ ಗುಣಿತಾಕ್ಷರ ಅಂದ್ ಪನ್ಪ. ಕ್ ತುಳುಟು ಕ್ ಇಂಚ ಬರೆಪೆರ್. ಮಿತ್ತ್ ಅರ್ಧ ಚಂದ್ರಾಕೃತಿ ಕೊರ್ಂಡ ಅವು ಕ್ ಆಪುಂಡು. ಕ್ ಪ್ಲಸ್ ಆ ಕ. ಕ್ ವ್ಯಂಜನೊಗು ಆ ಸೇರ್ನಗ ಕಾ ಆಪುಂಡು. ಕಾ ಬರೆಪುನು ಕಾತ ಕೈತಲ್ಡ್ ಒಂಜಿ ಕೊಕ್ಕೆದ ಲೆಕ್ಕ ಏಳು ಬರೆಲೆಕ್ಕ ಬರೆಯೋಡು. ಕ್ ಕ್ ಈ ಸೇರ್ನಗ ಕೀ ಆಪುಂಡು. ಕೀ ಬರೆಪುನು ಕಾತ ಮಿತ್ತಿರ್ದ್ ಕೊಂಬು ಕನತುದು ತಿರ್ತ್ ಮುಟ್ಟ ಕೊನೊಡು. ಕ್ ವ್ಯಂಜನೊಗು ಈ ಸೇರ್ನಗ ಕೀ ಆಪುಂಡು. ಕೀ ಬರೆಪುನು ಕೀ ಬರೆಯರುತ್ತೆ ಅಂಚನೆ ಕಾತ ಮಿತ್ತಿರ್ದ್ ಸುರುಳಿ ಕೊನತುದು ತಿರ್ತ್ ಮುಟ್ಟ ಕೊಂಬು ಬಗ್ಗವೊಡು. ತಿರ್ತ್ ಮುಟ್ಟ ಕೊಂಬು ಕನೊಡು. ಊ ಸೇರ್ನಗ ಕೂ ಆಪುಂಡು. ಕಾ ಬರೆದು ತಿರ್ತಿರ್ದೊಂಜಿ ಸೊನ್ನೆದ ಲೆಕ್ಕ ಕೊರೊಡು. ಕೂ ಕಾ ಬರೆದು ತಿರ್ತಿರ್ದ್ ಒರ್ಂಬ ಬರೆಲೆಕ್ಕ ಅಂದ್ರೆ ತಿರ್ತು ಮಾನೆ ಮಲ್ತದು ಒರ್ಂಬ ಬರೆಲೆಕ್ಕ ಬರೆಯೋಡು. ಕ್ ಕ್ ಋ ಸೇರ್ನಗ ಕೃ ಆಪುಂಡು. ಕೃ ತ ಅಡಿಬೊತ್ತು ಕನ್ನಡೊಡು ಎಂಚ ಕೃ ಅರ್ಕ ಅಡಿ ಒತ್ತು ಕೊರ್ಪೆರ್ ಅಂಚನೆ ನೆಟ್ಟುಲ ಅಂಚನೆ ಬರೆಯೋಡು. ಕ್ ಕ್ ಎ ಸೇರ್ನಗ ಕೆ ಆಪುಂಡು. ಕೆ ಅಕ್ಷರ ಬರೆಪುನು ಕಾ ಬರೆಯೋಡು ದುಂಬು ಒರ್ಂಬದ ಲೆಕ್ಕ ಬರೆದು ಬೊಕ್ಕ ಕಾ ಬರೆಯೋಡು. ಕೆ ಕೆ ಅಕ್ಷರ ಕಾ ಬರೆಯೋಡು ದುಂಬು ಒರ್ಂಬದ ಲೆಕ್ಕ ಬರೆದು ಚೂರು ತಿರ್ತದ ಸುಳ್ಳಿ ಚೂರು ಮಿತ್ತುಕೊನೋಡು. ಒರ್ಂಬದ ಲೆಕ್ಕ ಬರೆದು ತಿರ್ತದ ಚೂರು ಕೊಂಬು ಒಂಚೂರು ಮಿತ್ತುಕೊನೋಡು. ಕೈ ಕೈ ಬರೆಪುನು ಕಾ ಬರೆಯೋಡು ದುಂಬು ನಿಕುಲು ಕೆ ಬರೆಯಿರುತ್ತೆ ರಡ್ಡ್ ಒರ್ಂಬದ ಲೆಕ್ಕ ರಡ್ಡ್ ಸತಿ ಬರೆಯೋಡು. ರಡ್ಡ್ ಸತಿ ಕೊಂಬು ಬರೆದಾಯಿ ಬೊಕ್ಕ ಕ ಅಕ್ಷರ ಬರೆಯೋಡು. ಅವು ಕೈ ಆಪುಂಡು. ಕೋ ಇಂಚ ಬರೆಪೆರ್. ಕಾರ್ದೊಂಬು ಒರ್ಂಬದ ಲೆಕ್ಕ ಬರೆದು ಕೆ ಬರೆಯಲೆಕ್ಕ ಬರೆದು ಆಯ್ದಕ್ಕ ಕಾ ಬರೆಯಿರುತ್ತೆ ಕೊಕ್ಕೆದ ಲೆಕ್ಕ ಕೊರಿರುತ್ತೆ ಅಂಚ ಕೊರೊಡು. ಅವು ಕೋ ಆಪುಂಡು. ಕೋ ಇಂಚ ಬರೆಪೆರ್. ಕಾ ಬರೆಯೋಡು ದುಂಬು ಕನ್ನಡೊಡು ರಡ್ಡ್ ಎಂಚ ಬರೆಪೆರ್ತಲೆ ಕನ್ನಡದ ರಡ್ಡ್ ಬರೆಯಲೆಕ್ಕ ಬರೆದು ಕಾ ಬರೆದು ಆಯ್ದಕ್ಕ ಒಂಜಿ ಕೊಕ್ಕೆದ ಲೆಕ್ಕ ಏಳದ ಲೆಕ್ಕ ಬರೆಯೋಡು. ಕ್ ಕ್ ಅವು ಸೇರ್ನಗ ಕೌ ಆಪುಂಡು. ಕಾ ಬರೆದು ಅವತ್ತ ಲೆಕ್ಕ ಹಾರ್ಟ್ ಶೇಪ್ ದ ಲೆಕ್ಕ ಕೈತಲ್ಡ್ ಇಂಚ ಹಾರ್ಟ್ ಶೇಪ್ ದ ಲೆಕ್ಕ ಇಂಚ ಬರೆಯೋಡು. ಕ್ ಕ್ ಅಂ ಸೇರ್ನಗ ಕಮ್ ಆಪುಂಡು. ಕ್ ಬೊಕ್ಕ ಅನುಸ್ವಾರ ಕಮ್. ಕ್ ಕ್ ಅಹ ಸೇರ್ನಗ ಕಹ ಆಪುಂಡು. ಕನ್ನಡದ ಲೆಕ್ಕನೆ ಕ್ ಬೊಕ್ಕ ವಿಸರ್ಗ ಕಹ. ದಯದೀದ್ ಆಯ್ನಾತ್ ಮಾತೆರೆಗ್ಲ ಈ ವಿಡಿಯೋನು ಶೇರ್ ಮಲ್ಪುಲೆ. ಎಸಳ್ ಆಜೆಟ್ಟ್ ಒತ್ತಕ್ಷರಲೆನ್ ಎಂಚ ಬರೆಪುನು ತೆರಿಪಾದ್ ಕೊರ್ಪೆ. ಎನ್ನ ನಿಕ್ಲೆನ ಭೇಟಿ ಎಸಳ್ ಆಜೆಟ್ಟ್. Stay tune. Bye bye.